Hi guys, welcome to my YouTube channel. ಮತ್ತೆ ಚಲೋ ಮತ್ತೆ ಸಾಕಿ ಇತ್ತು ಗಾಳಿ ಅರ್ಬುಜಿ ಎಂಗಲಿದ್ದೇನೆ ನಿಂತಿಗಾಲ ಪೇಟೆ ಟುಲ್ಲ ದಾಯ್ತಾಂಡಿದ್ದು ಮೂಲು ಮಸ್ತ್ ಗಾಳಿ ಬರೋದು. ನಂಚನೆ ಫ್ರೆಂಡ್ ರಿಕ್ವೆಸ್ಟ್ ಮಂತೇರು ಒಂಜಿ ಲಾಗ್ ಮಲ್ಪು, ಒಂಜಿ ಲಾಗ್ ಮಲ್ಪು ಬಂತು. ಅಂಚ ಲಾಗ್ ಮಲ್ಪರೆ ಶುರು ಮಂತೆ. ಅಂಚ ಎನ್ನ ಫ್ರೆಂಡ್ ಹೊಡ್ತಿಲ್ಲಲು. ಇತ್ತೆ ಗಾಳಿ ಬರೋಂತುಂಡ ಆತಿ ವ್ಯೂ ಆಫ್ the ನೀರು. ಉಲೆ ಸ್ಪಂಜದ ವೆಟ್ಟಿಗೆ ಬಂದುಂಡು. ಓ ಸ್ಪಂಜ್ ಸ್ಪಂಜ್ ಸ್ಪಾಂಜ್ ಸ್ಪಾಂಜ್ ಪಂಜಿ ದಾದ ಪಂಡ ಯಾನು ಲಾಗ್ ಮಲ್ಪರೆಗೋಸ್ಕರ ಒಂಜಿ ಬಸ್ ಎಲ್ಲ ಮಿಸ್ ಮಂತೊಂಡೆ. ದೈ ಪಂಡ ಫ್ರೆಂಡ್ನಗ್ಲು ಪಂಡಿರು ಲಾಗ್ ಮಲ್ಪು ಪಂದ್. ಗಾಳಿ ಬರೋದಿಲ್ಲ ಅಂಚ ಒಂಜಿ ಪನ್ನಿ ಆದಿಪ್ಪುಂಡು. ಅಂಚ ಐತೆ ಬಟ್ ಒಂಜಿ ಭಯಂಕರ ಗಾಳಿ ಬತ್ತುಂಡು. ಅವ ಅದು ಬಸ್ ಸ್ಟ್ಯಾಂಡ್ ಫುಲ್ ಲಕ್ಕದ ಪೋಪುಂಡು, ಆ ರೀತಿಡ್ ಗಾಳಿ ಬತ್ತುಂಡು. ಅಂಚ ಒಂಜಿ ಗಾಳಿ ಗಾಳಿದ ಲಾಗ್ ಮಲ್ಪೊಡು ಪಂಡದು ಇದಾಡ್ನ ಅಂಡ್ ಇತ್ತಿ ಗಾಳಿ ಆತು ಬರೋದು ಇಜ್ಜಿ. ಗೈಸ್, ನಿಗ್ಲೇನ ಬ್ಯಾಡ್ ಲಕ್. ದೈ ಪಂಡ ಗಾಳಿ ಲಾಗ್ ಮಲ್ಪೆರಗಾನಗ ಪೋಂಡು ಯಾಕಡೆ ಅಣ್ಣ ಮಂತುದೊಲಿ. ಅಂಚ ಒಂಜಿ ಜಸ್ಟ್ ಒಂಜಿ 5 ಮಿನಿಟ್ಸ್ ಲಾಗ್ ಆತಿ. ತೂತು ಎಂಜಾಯ್ ಮಂತೆರ್ ದಾಲಿಜಿ ತೂಲಿ. ಬಸ್ ವೇಟ್ ಮಂತೊಂದುಲ್ಲೆ. ಮಸ್ತ್ ಪಂಡ ಮಸ್ತ್ ಗಾಳಿ ಬರೋದು. ಬಸ್ ಅರ್ಪಣ ಅಂದಾಜುಂಡು. ಏನ್ ಕೊಡೆಲ ಬಂತು ಚಂಡಿ ಅವನಿಗೆ ಕೊಡತಿ ಪಂಡ ಇಂಕೊಂಚ ಬಸ್ ಇತ್ತು, ನಾವು ಮಿಸ್ ಆಂಡು. ಓ ಇಬಲು ಏನಾರು ಕೊಡ್ತಿರ್ಲಲ್ಲ ಅಲ್ಲ ನಿಂತ ತೋಜಿ ಪೆರ ಬಲ್ಲಿಗೆ ಲಾಗ್. ಅಂಚ ಅಲ್ ಪಂಡಲ ಒಂದು ದಾಯ್ತಪ್ಪ ಲಾಗ್ ಮನ್ಪು, ಬಸ್ ಬೋಡ್ ಬಸ್ ಬೋಡ್ಚಿ ಅಂತ ಲಾಗ್ ಮನ್ಪು ಅಂಡಲ. ಅಂಚ ಏನಾರು ಕುಳ್ಳಿ ಇತ್ತು ಗಾಳಿ ಎಲ್ಲ ಆರು ಲಾಗ್ ಅರ್ಪುಜ. ಜೋರು ಮಳೆ ಬರ್ತಾ ಉಂಟು. ಇಲ್ಲಿ ನಿಂತಿಕಲ್ಲಲ್ಲಿದ್ದೇವೆ ನಾವು ಇವಾಗ. ನಿಂತಿಕಲ್ಡು ಎಂಕ್ಲೈತೆ ಸ್ವಲ್ಪ ಭಯಂಕರ ಪಂಡ ಭಯಂಕರ ಬರ್ಸಾರ ಅಂದ್ರೆ ಕೈಸ್ ಇತ್ತೆ ಕಟ್ಟು ಇತ್ತೆ ಆತ ನಿಂತಿಕಲ್ಲ ಅಲ್ಪ ಬಸ್ ಬತ್ತಿ ಜೋರು ಬರ್ಸಾರ ಅಂತಂದ್ರೆ. ಇತ್ತೆ ಮೂಲ ಬರ್ಸ ಬತ್ತಿತ್ತಂದ್ರೆ ಸ್ವಲ್ಪ ಬರ್ಸ ಇತ್ತೆ ಕಮ್ಮಿ ಆತಂದ್ರೆ. ಅಂಚ ಅಂಚ ಒಂಜಿ ಲಾಗ್ ಮಲ್ಪೊಂದು ದಯ ಪಂಡ ಏನ ಕೊಡೆ ಸಮೇತ ಏನ್ಕೊಂಡು ತಿಂಚಂಡಿ ಹೆಂಚಿನವೇ ಒಂಜಿ ಪರ್ಟಿಕ್ಯುಲರ್ ಕಂಟೆಂಟ್ ಪಂದ್ ದೀಡೊಂದಿ ಅಂತ ಲಾಗ್ ಮಲ್ಪೊಂಜಿ ಒಟ್ರಾಸಿ ಒಟ್ರಾಸಿ ಲಾಗ್ ಮಲ್ತೊಂದುಲ್ಲೆ. ಅಂಚ ಒಂಜಿ ಜಾಸ್ತಿ ಮಲ್ಲೆ ಲಾಗ್ ಹಾವಂತ. ದಯಪಂಡ ಒಂಜಿ ಅಲ್ಲಿ ಏನ ಫ್ರೆಂಡ್ ಉರ್ತಿ ಒತ್ತೆ ಅಂತಲ್ ಅಂಚ ಲಾಗ್ ಮಲ್ಪುನ. ಬೊಕ್ಕ ಲಾಗ್ ಮಲ್ಪನೇನು ಒಂಜಿ ಕಂಟಿನ್ಯೂ ಮನ್ಪುಕ ಅಂದಾಂಡು. ದುಂಬೆ ಏನ ಪೂಯ ಗೊರ ಪುಣ್ಣಮೆ ಗೊರ ಲಾಗ್ ಮನ್ಪುನ. ಅಂಚ ಒಂಜಿ ಮನ್ಪುಕ ಬಂದಾಂಡು. ಕೋಡೆಲ್ಲ ಅಂಚನೆ ನಿಮ್ಮ ಬರ್ಸಾಗ ತಾರೆ ಬಡಿದ್ ಪೂರ ಬುರ ಬೂರ್ದಿತ್ತುಂಡು. ಅಂಚ ಏನು ಕೊಡೆ ಸಮೇತ ಹತ್ತವ ತಿಂಚನ. ಒಂಚೂರು ಚಂಡಿ ಚಂಡಿ ಆಯ್ತು. ಪನಿ ಬರೋ ಅಂತುಂಡು ಇಲ್ಲಿಂದ ಪನಿ. ಅಂಚ ಏರೋ ಹಿಂಗೆ ಕಮೆಂಟ್ ಪಾಡ್ದಿತ್ತೀರು ಕಾಲೇಜಿನ ಕಾಲೇಜಿಗೆ ಪೋಪುನ ಬರ್ಪುನ ಮತ್ತು ಲಾಗ್ ಮನ್ಪುಲೆ ಪಂದು. ಅಂಚ ಮನ್ಪುಕ ಮನ್ಪುಕ ಪಂಡ ಎಂದು ಏನೈತೆ ಅಕ್ಲು ಪಂಡೇರು ಪಂಡತ್ ಮಂತಿನಾತಿ ಪಂಡ ಫ್ರೆಂಡ್ಸ್ ಪಂಡೇರು ನಂದು ಲಾಗ್ ಮನ್ಪುಲ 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 ಬಂತು. ಅಂಚ ಲಾಗ್ ಮನ್ಪುನಾಗ ಗಾಳಿ ಎಲ್ಲ ಪೋಂಡು. ಅಂಚ ಗಾಳಿ ಬಂದಾಗಂತೂ ಮಸ್ತ್ ಖುಷಿ ಆವೊಂದಿತ್ತು. ಪಂಡ ಏತು ಬೊಬ್ಬೆ ಬಸ್ ಸ್ಟ್ಯಾಂಡ್ ಇತ್ತು ನಿಂಕ್ಲು ನಾಲೈದು ಜನ ಮಾತ್ರ. ಏತು ಬೊಬ್ಬೆ ಮಾಡ್ದ ಪಂಡ ಐದು ದುಃಖ ಏನ ಫ್ರೆಂಡ್ ಪಂಡ ಲಾಗ್ ಮನ್ಪು ಬೊಕ ಗಾಳಿಲ ಬತ್ತಜಿ. ಬೊಕ ಯಾನ ಓಕೆ ಯಾನ ಹುಡ್ಕೊಂದು ಯಾನಿಲ್ಲ ಪೋತು ಲಾಗ್ ಕಂಟಿನ್ಯೂ ಮನ್ಪೆ. ಗೈಸ್, ಯಾನಿತ್ತೆ ಇಲ್ಲ ಬರ್ತದೆ ಲಾಗ್ ಸ್ಟಾರ್ಟ್. ಗೈಸ್, ಯಾನಿತ್ತೆ ಇಲ್ಲ ಬರ್ತದೆ ಲಾಗ್ ಸ್ಟಾರ್ಟ್ ಮಂತೆ. ಯಾನು ಮುರಾನಿಯ ಲಾಗ್ ಮಂತದ ಲಿಂಕ್ ಪಂಡ ಇಂಕ್ ಲಾಗ್ ಮಂತರ ಗಾಯ್ಸ್ ಆತಿ ಪಂಡ ಲಾಗ್ ಮಂತದ ಲಿಂಕ್ ಮುರಾನಿ. ಬಟ್ ಇಂಕ್ ಒಂಚೂರು ಉದಾಸೀನ ಮಂತೆ. ಯಾನು ಒಂಚೂರು ಉದಾಸೀನ ಮತ್ತು ಒಂಚೂರು ಜಾಸ್ತಿ ಎಡಿಟ್ ಮನ್ಪೆರೆ ಭಯಂಕರ ಉದಾಸೀನ. ದಾದ ಲಾಗ್ ಮಂತ್ನಾಗ ಕುಂಟು ಇಪ್ಪುನ ಕಲ್ಲು ಪೂರ ಮಂತೀರು. ಅಂಚ ಅವು ಅವಿತ್ತೆ ಕೋಡೆಗೆ ಫಿನಿಶ್ ಆಯ್ನಾತಿ. ಅಂಚ ಬೊಕ್ಕ ಇಡೆಗ್ ಒಂಜಿ ಜಪ್ಪುಗು ಮಾತ ಕಂಬ ಪಾಡ್ದಿತ್ತೆರ್. ಅಂಚ ಐನ್ ಮಾತ ಎಂಕ್ ಲಾಗ್ ಮಂತುದೊಲಿ. ಲಾಗ್ ಮನ್ಪೆರೆ ಆಯ್ಜಿ ಮಾತ್ರ. ಅಂಚ ದಾಯಿಗ್ ಎಂಕಲೆ ಕುಂಟು ಇಪ್ಪುನ ಕಲ್ಲು ಮನ್ಪುನ ಪ್ಲಾಂಟ್ ಇಜ್ಜಂಡ್. ಪಾತೆರ್ನ ಕೇನುಜಿ ಕೆಲವು ಅಂದ ಕೇನುಜಿ ಯಾನ್ ಪಾತೆರ್ನ. ಉಂದು ದಾದ ಪಂಡ ಕುಂಟು ಇಪ್ಪುನ ಕಲ್ಲು ಮಲ್ಪುನ ಪ್ಲ್ಯಾನ್ ಇಜ್ಜಂಡ್. ಎಂಕಲ್ನ ಕುಂಟು ಇಪ್ಪುನ ಕಲ್ಲು ದುಂಬುದ ಕುಂಟು ಇಪ್ಪುನ ಕಲ್ಲು ಅಂತ ಇಪ್ಪೊಡು ಎಂಕ್ ದುಂಬು ಎಂಕಲ ಈ ಕಲ್ಲುಡು ಕುಂಟು ಇತ್ತ ಇಂಚ ಅತ್ತ್ ಇತ್ತೆಲ ಇತ್ತೆಲ ದೆಕ್ಕು ಪೋಯಿಜನ ಎಂಕ್ಲ ಮುಲ್ಪ ನಡ್ಪುನ ಪಂಡ ಎಂಕ್ಲ ಇಲ್ಲಡೆ ಅಲ್ಪ ನೀರು ಕೊಂತುದು ಮುಲ್ಪ ಅರ್ದುನ. ಅಂಚ ಮೂಲು ದಾದ ಪಂಡ ಕರಿ ಸರ್ತಿ ಕರಿ ಸರ್ತಿ ಪಂಡ ಒಂಜಿ ವರ್ಷ ಆಂಡ ಇಜ್ಜಾದನ್ನ ಎಂಕ್ ಗೊತ್ತುಜಿ, ಏತ್ ಟೈಮ್ ಆಂಡ ಗೊತ್ತುಜಿ. ಮೂಲು ಕುಂಟು ಅರ್ದಿನಾಗ ಮಿತ್ತ್ ತಾರೆ ಉಂಡು ಅವ ಯಾನ್ ಬೊಕ್ಕ ತೋಜಿಪಪೆ. ಇತ್ತೆ ಒಂಚೂರು ಪಾತೆರಂಬೆ. ಉಂದು ಮುಲ್ಪ ಕುಂಟಾರ್ದು ಒಂದಿಪ್ಪುನಗ ಏನಾಕ ಮುಲ್ಪ ಕುಂಟಾರ್ದು ಒಂದಿತ್ತಲು ಮಿತ್ತುರ್ದ ಅಲ್ನ ಇಡೆಗ್ ತಾರಾಯಿ ಬೂರ್ನ ಅಲೆಗ್ ಮತಿಯೇ ಕಡಿತು ಪೋತುಂಡು. ಅಂಚ ಅಂಚ ನೆಕ್ಸ್ಟ್ ನನ್ನ ಮರಿಯಲ್ಲೆಲ್ಲ ಬತ್ತುಂಡು. ಇತ್ತೆ ಮಡಲ್ ಸುಮಾರು ಉಂಡು, ಬೊಕ ತಾರೆ ಎಲ್ಲ ಉಂಡು. ತಾರೆ ಮತ್ತೆ ದೆತ್ತಿಜಿ, ರಡ್ಡ್ ತಾರೆ ಇಪ್ಪುನ ಎರಡು ಎರಡನ್ನ ಪನೊಡಾತೆ. ಅಂಚ ಬೂರ್ನಾಗ ಪೆಜೊಂಡಾಂಡ ಬೊಕ ಇಜ್ಜಾಲ್ ಎಂಕ್ಲೆಗ್ ಒಂಜಿ ಕುಂಟಾರ್ದನ ಕಲ್ಲ ಅವಡು ಒಂಜಿ ಇಪ್ಪುಂಡು. ಬೊಕ ಇಡೆಗ್ ನೀರು ಕೊಂತು ಮುಲಾಡ್ದೇರ ಪೂರ ಬಂಗಾತ. ಅಂಚ ಅಲ್ಪ ಒಂಜಿ ಮಲ್ತುನ. ಅಂಚ ನೆಕ್ಸ್ಟ್ ಮಾತೆರ್ನಲ್ಲ ಉಂಡಾತ. ಅಂಚ ಮುರಣಿ ದಾದ ಮುರಣಿ ಬಜ್ಜೆ ಒಲ್ಯತ ಕುಟುಂಬದ ಭೂತಗಂದು ಕೊರಿಯರ. ಅಂಚ ಆ ದುಡ್ಡು ಭೂತ ಕ್ಯಾನ್ಸಲ್ ಆಂಡ್, ಭೂತ ಮನ್ಪುನವು ಕ್ಯಾನ್ಸಲ್ ಆಂಡ್. ಅಂಚ ಆ ದುಡ್ಡುನು ಕುಂಟು ಕಲ್ಲು ಬೊಕ ಒಂಜಿ ಜಪ್ಪು ಇತ್ತುಂಡತ, ಯಾನ್ ಬಜ್ಜೆ ಕಲ್ಯಾಣಗ್ ಒಂಜಿ ಜಪ್ಪು ದೆಲಕ ಇತ್ತುಂಡತ, ಅವು ಮರತ್ತ ಕಂಬ ಪಾಡ್ದು ಇತ್ತನ ಜಪ್ಪುಗು. ಅಂಚ ಇತ್ತೆ ಐಕ್ ಸಿಮೆಂಟ್ದ ಕಂಬ ಪಾಡ್ದನ. ಅಂಚ ಐಕ್ ದುಡ್ಡು ಪೂರ ಖರ್ಚಾಂಡ ಆ ದುಡ್ಡು ಮಾತ. ಅಂಚ ನೆಕ್ಸ್ಟ್ ಇಯರ್ ನನ ಬೇತದ ತನ ಮನ್ಪೊಡಾತೆ. ಮಡಲ್ ಪೂರ ನೇಲು ಅಂತ ಉಂಡು, ಮಡಲ್ ಮಾತ ಉಂಡು ಇತ್ತು ಮಸ್ತ್. ಅಲ್ಪರ್ದು ಇಡೆಗ್ ಊರ್ನ ಮಡಲ್ ಬಾರಿ ಮಲ್ಲ ಲಾಗ್ ಇಜ್ಜಿ, ಒಂಜಿ 5-6 ನಿಮಿಷದ ಒಂಜಿ ಎಲ್ಲ ಲಾಗ್ ಹಾಕ್ತೀನಿ. ಮುಲ್ಪ ಪೆರಂಗಲ ಕೈ ಮಾತ್ರ ಪೋತುಂಡು ಪೋತುಂಡು. ಅವು ಇತ್ತನ್ನಾತಿ ಮುಲ್ಪದ ಪೆರಂಗಲ ಕೈಡ್ ಒಂಜೊಂಜಿ ಪೆರಂಗಲ ಕೈ ಆತುಜಿ. ಉಂದು ಕಡಮ ಬತ್ತ್ ತಿನ್ಪಾಗ ಅಂಚ ಎಂಕ್ಲೆಗ್ ಒಂಜಿ ತಿಕ್ಕುಜಿ. ಅವು ಅಲ್ಪ ಒಂಜಿ 3-4 ಉಂಡು, ಅವು ಅನ್ನ ತಿಕ್ಕುಂಡು. ಬೊಕ್ಕ ನಿಕ್ಲೆಗ್ ಕುಕ್ಕುದೈತ ಈ ವರ್ಷ ಮಾತ್ರ ಲಾಸ್ಟ್ ತೊಜ್ಪೇರ ಆಪುನ. ಬೊಕ್ಕ ಬರ್ಪಿ ವರ್ಷ ಕುಕ್ಕುದೈತ ತೊಜ್ಪಾವೊಲಿ ಪಂಡ ಆವಂದ್. ನಿಕ್ಲು ನೆನಪುವರು ನಿಂಬಲ್ದ ಆಯ್ತು ಕುಕ್ಕುದೈನೇ ತೊಜ್ಪಾವೊಂದುಲ್ಲಲ್ಲ ಪ್ರತಿ ಲಾಗಿಟ್ಲಂದು ಬರ್ಪಿ ವರ್ಷ ತೊಜ್ಪೇರಾಗ ಇಜ್ಜಿ. ಅಂಚ ಈ ಸರ್ತಿ ಫುಲ್ ಮಾಲ್ದುಂಡವು ಫುಲ್ ಮಾಲ್ದುಂಡು. ಪಿಲೆ ಕೋಡೆಗ್ ಫಿನಿಶ್ ಉಂಡು ಇಂಟರ್ತನ ಕಲ್ಲು. ಎಂಕಲ ಬಾರಿ ಮಲ್ಲ ಕಲ್ಲು ಕಂಚೆ ಇತ್ತಿಲ್ಲ ಇತ್ತಿಲ್ಲ ಯಾವ ಬೊಕ ಜಾಸ್ತಿ ಮಲ್ಲದ ಈಗದ. ನೀರು ಪಾಡ್ರ ಬಂದಿತ್ತೀರು, ಅಂಚ ನೀರು ಪೂರ ಪಾಡ್ತನ. ಇಡೀ ಟೈಲ್ಸ್ ದೀರ್ತನ, ಇಡೀ ಟೈಲ್ಸ್ ದೀರ್ತನ. ಅವು ಸೋಪು ಮತ್ತು ದೀಟ್ರ ಬೋರ್ಡ್ ಆಪುಂಡತ. ಅಂಚ ಇತ್ತೆ ಎನ್ನಲ ಅಕ್ಕನಲ ದುಂಬುರ್ದೆ ಒಂಜಿ ಪಟ್ಟಿ ಆಂದಿತ್ತನ ಕುಂಟು ಇಪ್ಪನ ಕಲ್ಲಿಜ್ಜಿ, ಕುಂಟು ಇಪ್ಪನ ಕಲ್ಲಿಜ್ಜಿ. ಸರಿ ಐನ ಐನ ಅಡಿಟ್ ಬರ್ಸ ಬನ್ನಗ ಅಡ್ದು ಓಡಿಗೆಲ ಆಪುಂಡು. ಅಂಚ ಇಂಚ ಅಂದ್ ಪಂಡ ಓಡಿತ್ತ ಕುಂಟು ಕಲ್ಲ ಓಡುಂದು ಪಟ್ಟಿ ಮಂತ ಒಂತ. ಅಂಚ ಒಂಜಿ ಫಿನಿಶ್ ಆಂಡ್. ಸೊ ನನಾಂಡಲ ನಿದಾನ ಅನ್ಪುಂಡು ಎಂಕ್ಲೆ ಅವು ಒಂಜಿ ಬೋಡಿತ್ತುಂಡು. ದಾಯೆ ಪಂಡ ಮರಿಯಲ ಪೂರ ಬಂಗ ಆಪುಂಡು ಅರ್ಧೆರ್. ಅಂಚ ಅವು ಒಂಜಿ ಎಂಕ್ಲೆಗ್ ಮೈನ್ ಬೋಡಿತ್ತುಂಡು. ಬೊಕ ಕಂಬಲ ಪಾಡ್ಪೆರ್ ಪಂಡ ಮರತ್ತ ಕಂಬ, ಅವು ಕಂಬ ಬಿಚ್ಚನಗ ರಡ್ಡ್ ಕಂಬ ಪೊಡಿತು ಬೂರುಂಡು. ಪಂಡ ಅಮ್ಮನ ಮಿತ್ತ್ ಬೂರಿದುಂಡು. ಪಂಡ ಆತ್ ಕುಂಬಾದಿತ್ತುಂಡು ಅಡ್ ಉಂದು ತಿರ್ತುಗು. ಪಂಡ ಮಣ್ಣುದ ಅಡಿಕ್ ಪಟ್ಟ ಅಪಗ ಅಲ್ಲಿ ತಿರ್ತು ಕುಂಬಾದಿತ್ತುಂಡು. ಅಂಚ ಜಪ್ಪು ಮಾತ ತೋಯ್ಪೆರ್. ಯಾನ್ ಹೋಮ್ ಟೂರ್ ಮನ್ಪೆರೆ ಎಂಕ್ ಸತ್ಯಗ್ಲ ನಾಚಿಕೆ ಆವೊಂದುಂಡು. ಯಾನ್ ಇತ್ತೆ ಜಸ್ಟ್ ಜಪ್ಪು ತೋಜ್ಪಾಪೆ ಸಿಮೆಂಟ್ ಕಂಬ ಪಾಡ್ದ್ ಎಂಚ ಆತುಂಡು ಪಂದ್. ಉಂದು ನಮ್ಮ ಉಂದು ನಮ್ಮ ಇಲ್ಲದ ಜಪ್ಪು. ಅವು ಎದುರು ಮಾತ ಇಪ್ಪುನ ತುಳಸಿ ದೈ, ತುಳಸಿ ದೈ ಪೊರಿಪೆರೆ ಬಲ್ಲಿ ಪನ್ಪೆರ್ ಅತ ಪೊಡಿತಿಜಿ. ಅವೆಲ್ಲ ಪಾಡ್ದುಂಡತ ಕಂಬ ಮಾತ, ಅವು ದುಂಬು ಇತ್ತುನ ಕಂಬ. ಇತ್ತೆ ದುಂಬು ಇತ್ತೆ ಎಲ್ಮ ಕಂಬ ಇತ್ತುಂಡು. ಇತ್ತೆ ಆಜಿ ಕಂಬ ಮಾತ್ರ ಸಿಮೆಂಟ್ ಕಂಬ ಪಾಡ್ತನ. ಅವು ಮರತ್ತ ಕಂಬ ಪಾಡ್ನಗ ಅವು ಆತ್ ನೀಟ್ಲ ತೋಜೊಂದು ಇಜ್ಜಾಂಡ್. ಐತಕ್ಕ ಬೊಕ ಗಡಿ ಗಡಿ ಚೇಂಜ್ ಮಂತೊಂದು ಬೋಡಿತ್ತುಂಡು. ಪಂಡ ಒಂಜಿ 2 ವರ್ಷಗ್ ಇಜ್ಜಂಡ ವರ್ಷಗ್ ಒಂಜೊಂಜಿ ಕಂಬ ಮಾತ ಚೇಂಜ್ ಮಂತೊಂದು ಇಪ್ಪೊಡು ಆಪಿತ್ತುಂಡು. ಇತ್ತೆ ಸಿಮೆಂಟ್ ಕಂಬ ಪಂಡ ಪರ್ಮನೆಂಟ್ ಇಪ್ಪುಂಡತ. ಪರ್ಮನೆಂಟ್ ಇಜ್ಜಾಂಡ ಒಂಜಿ 10-15 ವರ್ಷ ಆಂಡ ಬರುವತ ಪಂದ್, 10 ವರ್ಷ ಆಂಡ ಬರುವತ ಅಂದ್ ಗಡಿ ಗಡಿ ಚೇಂಜ್ ಮನ್ಪೊಡು ಇಜ್ಜತ ಪಂದ್ ಸಿಮೆಂಟ್ ಕಂಬ ಪಾಡ್ನ. ಬೊಕ ಮರತ್ತ ಕಂಬ ಅಂಟ ಐಟ್ ಇಂಚ ಪೋಯಿನ ಐನ್ ಕಡ್ತುನ ಅವು ನೀಟಾತ್ ಉಂದು ಆದಿಜ್ಜಂಡ್, ಕ್ಲೀನ್ ಆದಿಜ್ಜಂಡ್, ಸರ್ತ ಇಜ್ಜಂಡ್. ಇಂಚ ಅವು ಇಂಚ ಇಂಚ ಮಾತ ಇತ್ತುಂಡು ಕಡ್ತುದು ಒಂಥರ ಇತ್ತುಂಡು. ಇತ್ತೆ ಒಂಚೂರು ನೀಟಾದ್ ತೋಜುಂಡು, ಆನಿರ್ದ್ ಬೆಟರ್. ಅಂಚ ಇತ್ತೆ ಪನ್ಪೆರ್ ಮಸ್ತ್ ಪಾತೆರಿನ ಅಂದ್ 5 ನಿಮಿಷದ ಲಾಗ್ ಪೋತು ಆಜಿ 7 ನಿಮಿಷ ಆಪುಂಡು ಅಂದ್. ಅಂಚ ಇನಿ ಒಂಚೂರು ತಂಪು ತಂಪು ಆಪುಂಡು, ಕೋಡೆಲ ಬರ್ಸ ಇನ್ಲ ಬರ್ಸ. ಅಂಚ ಜನ ಮಸ್ತ್ ಸೆಕೆ ಆವೊಂದಿಪ್ಪುಂಡತ. ಅಂಚ ಎನ್ನ ಮಾಯಿಪು ಆವಡತ್ತೆ ಮಾಯಿಪುಲ ಮನ್ಪೊಡತ್ತೆ ನನ. ಅಂಚ ಮಾಯಿಪು ಒಂಚೂರು ಮನ್ಪೊಡು ಬೊಕ ಎಲ್ಲೆಲ ಅನ್ಪೊಡು. ಕಾಲೇಜಿಡ್ ಪಾಯಸ ಇತ್ತುಂಡು, ಅಂಚಾದ್ ಕ್ಲಾಸಡ್ ಫುಲ್ ನಿದ್ರೆ ತೂಕೊಂದಿತ್ತೆ. ಅಂಚ ಓಕೆ ಇನಿತ ವೀಡಿಯೋನು ಒಂಜಿ ಎಲ್ಯ ವೀಡಿಯೋ, ದಾಲ ಇಜ್ಜಿ ಕಂಟೆಂಟ್ ಆಂಡಲ ಒಂಜಿ ಒಂಜಿ 3 4 5 ನಿಮಿಷ ಆವತನ ಆತೆ ಆವೊಂದುಂಡು. ಈ ವಿಡಿಯೋ ಇಡೆಗ್ ಎಂಡ್ ಮಂತುಂತುಲೆ. ವೀಡಿಯೋ ಇಷ್ಟ ಆತಿತ್ತ ಅಂಚ ಲೈಕ್ ಮನ್ಪುಲೆ, ಅಂಚನೆ ಕಮೆಂಟ್ ಮನ್ಪೆರೆ ಕಮೆಂಟ್ಲ ಮನ್ಪುಲೆ. Hi guys, welcome to YouTube channel.